ಸೋಮೇಶ್ವರ ಶ್ರೀ ಸೋಮನಾಥ ದೇವಸ್ಥಾನ ಸಾರ್ವಜನಿಕ ಕೋಟಿ ಶಿವಪಂಚಾಕ್ಷರಿ ನಾಮ ಜಪ ಯಜ್ಞ ಸಮಿತಿ ಮುತಾಲಿಕೆಡ್ ಶಿವಪಂಚಾಕ್ಷರಿ ಕೋಟಿ ನಾಮ ಜಪ ಯಜ್ಞ ಲಕ್ಷ ಬಿಲ್ವಾರ್ಚನೆ ರುದ್ರ ಹೋಮ ನವೆಂಬರ್ 17 ತಾರೀಕಿರ್ದು 21 ತಾರೀಕು ಮುಟ್ಟ ಶ್ರೀ ಸೋಮನಾಥ ಕ್ಷೇತ್ರಡ್ ನಡಪೆರ ಉಂಡು. ಇನ್ನಕ್ಕೆ ಬೋಡಾದು ಪಾಲಶ ಮರದ ಮುಹೂರ್ತ ಕಾರ್ಯಕ್ರಮನು ಮಾಡೂರು ಕೊರಗಜ್ಜನ ಕಟ್ಟೆ ಕೈತಳ್ಳು ಬುಧವಾರ ಕಾಣೆ ನಡಪಾಯಿರು. ಅಶೋಕ್ ಕ್ಲಿಕ್ ತೊಕ್ಕೋಟು ಪ್ರಾರ್ಥನೆ ಮಲ್ತೊಂಡೇರು. ಮೃತ್ಯುಂಜಯಾಯ ರುದ್ರಾಯ ನೀಲಕಂಠಾಯ ಸಂಭವಿ ಅಮೃತೇಶಾಯ ಸರ್ವಾಯ ಮಹಾದೇವಾಯ ನಮಃ. ಸಾರ್ವಜನಿಕ ಶ್ರೀ ಕೋಟಿ ನಾಮ ಜಪ ಪಂಚಾಕ್ಷರಿ ನಾಮ ಜಪ ಯಜ್ಞ ಸಮಿತಿ ಮುಗಲೂರು ಶ್ರೀ ಸೋಮೇಶ್ವರದ ಕಡಲ ಕಿನಾರೆಡು ಮಹಾಮಲ್ಲರಂಜಿ ರುದ್ರಪಾದ್ಯದ ಕೈತಳದ ನೆಲೆಯಾಗಿನ ಸೋಮನಾಥ ದೇವಿಯರ ಸಾನ್ನಿಧ್ಯರು ಶಿವಪಂಚಾಕ್ಷರಿ ನಾಮ ಜಪ ಸಮಿತಿ ಸದಸ್ಯರು ಪೂರ್ವ ಸೇರಿದು ಶಿವ ಪಂಚಾಕ್ಷರಿ ಶಿವ ನಾಮ ಜಪ ಯಜ್ಞಲ ಅಂಚನೆ ರುದ್ರ ಹೇಮಲ ಹೋಮಲ ಅಂಚನೆ ಲಕ್ಷ ಬಿಲ್ವಾರ್ಚನೆ ರುದ್ರ ಹೋಮ ಪಾರಾಯಣ ಅಂಚನೆ ಮಹಾ ಗಣಪತಿ ದೇವರಿಗೆ ಮಂಡಪ ಸೇವೆಯಲ್ಲ ಸೋಮನಾಥ ದೇವರಿಗೆ ರಂಗಪೂಜೆ ರಾಜರಾಜೇಶ್ವರಿ ದೇವಿಗಿಲ ರಂಗಪೂಜೆ ಅಂಚನೆ ಉಚ್ಚಿಲ ವಿಘ್ನೇಶ್ವರನ ತಂತ್ರಿಲ ಮಾರ್ಗದರ್ಶನೋಡು ನಡಪಿನಂಚಿನ ನವೆಂಬರ್ 15 ಕಾರ್ಯಕ್ರಮಕ್ಕೆ ನಡಪಿನಂಚಿನ ಪುಣ್ಯ ಕಾರ್ಯಗಳನ್ನು ದೇವರಿಗೆ ಪೆಟ್ಟಿಡು ನಡಪಾದು ಕೊರಡು ಇನಿ ಮಹಾಲಯ ಅಮಾವಾಸ್ಯೆ ತಂತ್ರಿಲನ ಮಾರ್ಗದರ್ಶನದ ಪ್ರಕಾರ ಏನಿದೆ ಆ ಒಂದು ಯಜ್ಞಗೂ ಸಮರ್ಪಣೆ ನಡಪಿನಂಚಿನ ಬಾಲಸಮರಗೂ ನಡಿಪಾಡಿನಂಚಿನ ವೇಳೆಗಳಿಗೆ ಈ ವೇಳೆಗಳಿಗೆ ವಿಷಗಳಿಗೆನ ಅಮೃತಗಳಿಗೆನ ಎಂಗ್ಲಿಕ್ಕೆ ಕಣ್ಣಿರ ಸಾಧ್ಯತೆ ಅವು ಏತೋ ವಿಷಗಳಿಗೆ ಇತ್ತಂದಲ್ಲ ಅಮೃತ ಗಲಿಗೆನು ಈ ಪೊರ್ತುಗೂ ಒದಗಾದು ಕೊರದು ಮಲ್ಪನಂಚಿನ ಕ್ರಮಟು ಒವೇ ರೀತಿಯ ವಿಘ್ನಗಳು ಬರಂದೆ ಆ ಒಂದು 5 ದಿನದ ಸರ್ವ ಕಾರ್ಯಗಳ ಪೂರಕ್ಲಿಲ್ಲ ಎಡಬಲ ಉಂಟಾದ ಏಕ ರಾಶಿ ಮಲ್ತ 10 ಜೋಗಿ 1 ಜೋಕುಲ್ ಲೆಕ್ಕ ನಡಪಾದು ಕೊರದು ಸರ್ವ ಕಾರ್ಯಗಳೆಲ್ಲ ಆ ಸೇವೆ ರೂಪಡಾವಡು ಅಂಚನೆ ಮಲ್ತಿನಂಚಿನ ಚಾಕಿರಿಡಾವಡು ಹೆಂಚಿನ ಹೆಚ್ಚು ಕಮ್ಮಿ ಇತ್ತುನಾಂಡ 5 ಮಾತ್ರ ಸರಿಗೆ ಮಲ್ಪ ಒಂದು ನಡಪಿನಂಚಿನ 5 ದಿನದ ಸರ್ವ ಕಾರ್ಯಗಳೆಲ್ಲ ದೇವರ ಎಡ್ಡೆ ರೀತಿಯ ನಡಪಾದುಕೊಂಡು ಸಮಸ್ತ ಜೀವರಾಶಿಗಳ ಮನುಕುಲಗಳ ಎಡ್ಡಾವಡು ಪಂಡದು ಆ ಸೋಮನಾಥ ದೇವರಿಗೆ ಸರ್ವ ರೀತಿಯ ಅನುಗ್ರಹ ಮಲ್ಪಾದು ಕೊರಡು ಪಂಡದು 10 ಜನ ಸೇರಿದು ಮಲ್ಪನಂಚಿನ ಪ್ರಾರ್ಥನೆ ಎಡ್ಡೆ ನೆರವೇರದು ಕೊರಡು ಪಂಡದು ಮಲ್ಪನಂಚಿನ ಪ್ರಾರ್ಥನೆ. ಶಿಲ್ಪಿ ಸುಂದರ್ ಆಚಾರ್ಯ ಕೋಟೆಕಾರ್ ಪಾಲಶ ಮರದ ಮುಹೂರ್ತನ್ ಮಲ್ತೇರು.
ಕಾರ್ಯಕ್ರಮದ ಪಾಲ್ಪಡೆಯಿನ ಮೈಸೂರು ಎಲೆಕ್ಟ್ರಿಕಲ್ ಇಂಡಸ್ಟ್ರೀಸ್ ಲಿಮಿಟೆಡ್ದ ಮಾಜಿ ಅಧ್ಯಕ್ಷರು ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ನಮ್ಮ ಊರುಡು ಶ್ರೀ ಸೋಮನಾಥನ ಕ್ಷೇತ್ರಡು ಬಾರಿ ಮಲ್ಲ ಯಾಗ ಆಯರ ಉಂಡು. ಈ ಯಾಗಡು 10,000 ಜನ ಸೇರ್ನ ನಿರೀಕ್ಷೆ ಉಂಡು. ಈ ಯಾಗಗ ಬೋಡಾದು ಪಾಲಶಮರದ ಕೆತ್ತೆಗು ಮುಹೂರ್ತ ನಡಪಾಯರು. ಮಾತೆರ್ಲ ಈ ಯಾಗಡು ಪಾಲ್ಪಡೆದು ಶ್ರೀ ಸೋಮನಾಥ ದೇವೇರ್ನ ಕೃಪೆಗೆ ಪಾತ್ರರಾವಡು ಪಾಂಡದ ಕೇನುಂಡೇರು. ಒಂದು ವಿಶೇಷವಾದ ಕಾರ್ಯಕ್ರಮ. ಪರಶುರಾಮ ಸೃಷ್ಟಿದ ಈ ತುಳುನಾಡ ಪವಿತ್ರವಾದ ಈ ಭೂಮಿಲಿ ನಮ್ಮೂರದವಡೆ ಸೋಮೇಶ್ವರದ ಸೋಮನಾಥ ದೇವರನ ಆ ದೇವಸ್ಥಾನಡು ಎಲ್ಲ ನವೆಂಬರ್ 17ನೇ ತಾರೀಕು ಸಾರ್ವಜನಿಕ ಕೋಟಿ ಶಿವ ಪಂಚಾಕ್ಷರಿ ನಾಮ ಜಪಲ ರುದ್ರಯಾಗಲ ನಡಪೆರಡು. ಅವು ಸಾಧಾರಣ ಮಾಮೂಲಿ ಯಾಗತ್ತು 1,2,000 ಜನ ಸೇರುವಂಚಿನ ಯಾಗತ್ತು 10,000 ಜನ ಯಾಗವು ಕುಲ್ಯರಂಡು 10,000 ಜನ ಯಾಗವು ಕುಲ್ಯರಂಡು. ಅದಕ್ಕೆ ವಿಶೇಷವಾದ ಒಂದು ಟೀಮ್ ರೆಡಿ ಆತ. ದೇವಸ್ಥಾನದ ನಮ್ಮ ಊರ್ದ ತಂತ್ರಧಾರ ಇನ್ನಂಚಿನ ಗೌರವಾನ್ವಿತ ನೀಲೇಶ್ವರದ ಪದ್ಮನಾಭ ತಂತ್ರಧಾರನ ಮುಂದಾಲತ್ತು. ದೇವಸ್ಥಾನದ ಪೂಜೆ ಮನ್ಪುನಂಚಿನ ಮಾತಾ ಅರ್ಚಕರನ ಮುಂದಾಲತ್ತು. ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರು ಆ ಸಮಿತಿದಕ್ಲಿನ ನೇತೃತ್ವರು ನೆಕ್ಕೆ ಕೋಟಿ ಶಿವ ಪಂಚಾಕ್ಷರಿ ನೆಕ್ಕೆ ವಿಶೇಷವಾದ ಒಂದು ಟೀಮ್ ಬಂತದೆ. ಆಯಿತು 100 ಜನ ಒಳ್ಳೆಯದು 100 ಜನ ಒಳ್ಳೆಯದು. ಪ್ರತಿ ಗ್ರಾಮಡು ಪ್ರತಿ ಹಳ್ಳಿಡು ಗಲ್ಲಿಡು ಇಲ್ಲಡ್ದಲ್ಲ ಈ 10,000 ಜನ ಯಾಗೋ ಬರ್ಪೇರಿ ಪರ್ಬನ ನಿರೀಕ್ಷೆರು ನಮ್ಮ ಮಾತಾ ಉಲ್ಲ. ಐಕೆ 1-2 ಮಾತಾ ವ್ಯವಸ್ಥೆ ಎಲ್ಲ ಸುಸೂತ್ರವಾದ ನಡತಮ್ಮ. ಆ ಯಾಗ ಅವ್ರನ್ನ ಭಾರಿ ಶುದ್ಧವಾದ ಪೆತ್ತದ ನೆಯ್ಯ ಅವರು ಪಾಲಕ್ಷ ಮರದ ಆ ಕಡ್ಡಿ ಅವರು ವಿಶೇಷ ಇಂಜಿನ ಮಣ್ಣನ್ನೆಲ್ಲ ಈ ಮಾಗನಡೆ ಆ ಭವ್ಯವಾಯಿನ ಭಾರಿ ಶೋಕದ ಭಾರಿ ಪುರ್ಲುದ ಆ ಮರ ಮೂಲು ಉಂಡು ಬಣ್ಣನ ಅವು ಭಾರಿ ಮಲ್ಲ ಎಡ್ಡೆ ಸಂಗತಿ. ಐನಿ ನಮ್ಮ ಹಿರಿಯರ ಇನ್ನಂಚಿನ ಸುಂದರ ಆಚಾರ್ಯರನ್ನ ಮುಂದಾಲತ್ತಡು ಗುರಿಕಾರನ ಆಶೀರ್ವಾದಡು ಸಮಿತಿದ ಮಾತ ಪದಾಧಿಕಾರಿಗಳು ಮೆಂಬರ್ನಕ್ಲೆನ ಮಾತ ಈ ಊರ್ದಕ್ಲೆನ ಮುಂದಾಲತ್ತರು ಮುಲ್ತ ಕೌನ್ಸಿಲರ್ಲ ಇತ್ತದು ಊರ್ದಕ್ಲೆ ಇತ್ತದು ಐಕೆ ಮುಹೂರ್ತವನ್ನು ಕೊಡು ಬಂದ್ಪನ ಲೆಕ್ಕಾಚಾರ ಗೋಡೆ ಬೈಯಾಡ ನಮ್ಮ ನಿಗಂಟು ಮಾಡ್ತಾರೆ. ಸರಿಯಾಯನ ಸಮಯ ಕೊಡ್ತೇರು. ಆ ಸಮಯಡು ಇತ್ತೆ ಆ ಮರಕ್ಕೆ ಗಡಿಬಾಡುನಿ 5 ಬೊಕ್ಕ ಆ ಮರನ ಸೋಮನಾಥೇಶ್ವರ ದೇವಸ್ಥಾನದಡೆ ಕೊಡಪುನಿ 5 ಬೊಕ್ಕ ಕಡ್ಡಿ ಮನ್ಪುನಿ ಅವು ಭಾಗ್ಯ ಪಂಡ ನರ್ತನಕ್ಲೆಲ್ಲ ಮೂಲುಳ್ಳೇರು. ಆ ಮರ ನರ್ತನಕ್ಲೆಲ್ಲ ಉಳ್ಳೇರು. ನರ್ತನಕ್ಲೇನ ಇನ್ನಿ ಮನಸ್ಸು ಭಾರಿ ಖುಷಿ ಆಪುಂಟು. ಅದ ಪಂಡ ಎಂಗಿಲ್ ನರ್ತನ ಮರ ಆ ಕೋಟಿ ನಾಮ ಜಾಪ ಯಜ್ಞಕ್ಕೆ ಹೋಪುನತ್ತ 10,000 ಜನ ಆ ಯಜ್ಞೋಡು ಸೇರುವಿರತ್ತ ದೇವರಿಗೆ ಸಮರ್ಪಣೆ ಆಪುನತ್ತ ರುದ್ರಯಾಗ ಆಪುನತ್ತ ಈ ಭಾಗ್ಯ ನಮ್ಮ ಊರಿಗೆ ಬೈದಿನತ್ತ ಮನ್ಪುನಂಜಿ ಲೆಕ್ಕಾಚಾರಡು ಮಾಡ್ತಿರ್ಬೋದು. ಅಂಚ ಇತ್ತೆ ಪ್ರಾಪ್ರಥಮವಾದ ಐಕ ಮುಹೂರ್ತ ಮನ್ಪುನಂಜಿನ ಕೊಡ್ತು ನಂಗೆ ಗೊತ್ತಿಜ್ಜಿ ಆಚಾರ್ಯರು ಉಳ್ಳೇರು. ಆ ಮುಹೂರ್ತದ ಪೊರ್ತು ಎಂಚಿನ ಉಂಡಂದು ಗೊತ್ತಿಜ್ಜಿ. ಒಂಜಿ ವೇಳೆ ನವ ಎನ್ನು ನಮ್ಮ ಮಾನವರ ತಪ್ಪಾದಿಪ್ಪು ನಮ್ಮ ಮನ್ಪುನಂಜಿನ ಆ ಮುಹೂರ್ತ ಶುಭ ಆವಡು ಪಂಡದು ನಮ್ಮ ಮಾಗನದ ದೇವರೇನಂಚಿನ ಸೋಮನಾಥ ದೇವರನ ಚರಣ ಪಾದ ಕಮಲಾರವಿಂದು ಗಟ್ಟ ಬುಡೋದು. ಈ ಮನ್ನಡೆ ಕಾರ್ಮಿಕವಾದ ನೆಲೆ ಊರ್ದು ಮುಂಚಿನಂಚಿನ 3 ದಿವ್ಯಾಂಗ ಕೊಂಡಾಣದ 3 ದಿವ್ಯಾಂಗಗಳ ಸಾಷ್ಟಾಂಗ ಅಡ್ಡ ಬರೋದು. ಕಾರ್ಮಿಕದ ಅಜ್ಜನ ಕಟ್ಟೆದ ಬರಿಟೆ ಅರೆಗ್ಲ ನಮ್ಮ ಸಾಷ್ಟಾಂಗ ಅಡ್ಡ ಬಡ್ದು ಈ ಮನ್ಪುನಂಚಿನ ಮೂರ್ತವ್ರಿಗೆ ಎಂಚಿನ ಉಂಡು ಎಂಚಿನ ಇಜ್ಜಿಂದು ಮಾಯಲೆಗೆ ಅಕ್ಲಿಗೆ ಗೊತ್ತಂದ ನಂಚದಾಲ ಗೊತ್ತಿಜ್ಜಿ ಮಾತೆಲ್ಲ ಶುಭ ಮಂತು ಕೊರಡು ಎಲ್ಲಂಜಿ ನಡಪುಂಚಿನ ಆ ಮಹಾಯಾಗ
ಸುಸೂತ್ರವಾದ ನಡಪಡುದು ಅವು ಕೇವಲ ಮುಲ್ತಕ್ಲೆ ಮಾತ್ರ ಸೀಮಿತವಂದ್ರೆ ಜಿಲ್ಲೆ ರಾಜ್ಯ ರಾಷ್ಟ್ರ ಮಟ್ಟಗಳ ಮಾದರಿ ಆವಡ ಪಂಡ ದೇವರ ಪ್ರಾರ್ಥನೆ ಮಂತಂದು ಪೂಜಾರ್ಲು ಉದಯ ಆತಾರ್, ದೀಪಕ್ ಪಿಲಾರ್, ಆನಂದ್ ಶೆಟ್ಟಿ, ಪರಮೇಶ್ವರ್ ಶೆಟ್ಟಿಗಾರ್, ಸತೀಶ್ ದೀಪಂ, ಚಂದ್ರಕಾಂತ್ ಕ್ಲಿಕ್, ರಾಘವ ಆರ್ ಉಚ್ಚಿಲ್, ರಘು ಸಿ ಉಚ್ಚಿಲ್, ಕೌನ್ಸಿಲರ್ ಸುಜಿತ್ ಮಾಡೂರು, ಶ್ರೀನಿವಾಸ್ ಶೆಟ್ಟಿ ಮಾಡೂರು, ಶ್ರೀನಿವಾಸ್ ದೇವಿಪುರ, ಅಮರ್ನಾಥ್ ಮಾಡೂರು, ಮೋಹನ್ ದೇವಾಡಿಗ, ಯೋಗೀಶ್ ಸೋಮೇಶ್ವರ ಈ ಪೊರ್ತೋಟುಗೆ ಇದ್ದಾರೆ.